ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿ ಥರ್ಸ್ಡೇ ಕಾಂಡೆ ಒಂಜಾದ ಬೇಲೆ ಉಂಡು ಆ ಬಾಲೆತ್ತ ಬೇಲಿನ ಪೂರ ಸ್ಟಾರ್ಟ್ ಮಲ್ಪೊಡು ಅಂಚನೆ ತಾನೇ ಶಾಲೆಗೆ ಪೂನಾಗೆ ಅನಿನಿ ಪಂಡೆ ವಾಲೆ ನಾನು ಎತ್ತೆ ಬರ್ಸ ಬತ್ತನಲ್ಲ ಬೊಲ್ಲ ಎತ್ತನಲ್ಲ ಶಾಲೆಗೆ ಒಂಜಿ ಪೋಡು ರಜಾ ಮಾತ್ರ ತಿಕ್ಕುಜಿ ದಯಪಂಡೆ DC ಟ್ರಾನ್ಸ್ಫರ್ ಆಗ್ತಿರ ದಯಕಾಯ್ಪಂಡೆ ಅಂದಮ್ಮ ಹಿಂಗೆ ಗೊತ್ತುಂಡು DC ಟ್ರಾನ್ಸ್ಫರ್ ಆಗ್ತೀನ ದಾ ಯಾರು ಪೋತೀನಿ ಅಂಚ ಪೂರ ಪನೊಂದಿದ್ದೆ ಜೋಕುಲೆಗೆ ಗೊತ್ತುಂಡು ಆಲ್ರೆಡಿ ಅಕ್ಕಳು ಶಾಲೆ ಡಿಸ್ಕಷನ್ ಮಲ್ತಿದ್ದೀರ ಅಂದು DC ಪೂರ ಚೇಂಜ್ ಆಗ್ತೀನ ಅಂದು ಒಂಚೂರು ಪೊಕ್ಕಡೆ ನಾನಲ್ಲ ಒಂಚೂರು ಜಾಸ್ತಿ ಸತಾಯಿಸೋಡತ್ತೆ ಲೈಕ್ ಈ ಸಲ ಬೈದಿನ DC ಮಸ್ತ್ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಅದು ರೇಂಕು ಡೌಟ್ ಅರೆ ತೂನಾಗ ಆಪುನ ಶಾಲೆಗೆ ದಾಲ್ ಜಾಸ್ತಿ ರಜಕೊರೆ ಎತ್ತು ಬರ್ಸ ಬತ್ತನಲ್ಲ ಬೊಲ್ಲ ಇತ್ತನಲ್ಲ ಬೋಟ್ ಕಾಂಡು ನಿಕ್ಕಳು ಶಾಲೆ ಪೋಡೆ ರಜಾನೆ ತಿಕ್ಕಂದು ದಯಪಂಡ ಅಂಚ ಪೂರ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಇತ್ತು ನಾಕಲೆಗೆ ಒಂಜಿ ಹಟ್ಟೋಪುಂಡು ಏತೆ ಕಷ್ಟ ಅಂಡಲ್ಲ ಓದೋಡು ಜೋಕುಲು ಕಲ್ಪುಡು ಅಂದು ಸೊ ರಜಾ ಮಾತ ತಿಕ್ಕುಜಿ ನಾನು ಅಂದು ಪಕ್ಕಡೆ ಆ್ಯನ್ ಸತಾಯಿಸಾರೆ ಫುಲ್ ಅಪ್ಸೆಟ್ ಆಗ್ತಿರು ಜೋಕುಲು ಮಾತ ಶಾಲೆ ತುಳಿಗೆ ಜೋಕುಲಿಗೆ ಮಾತೆಲ್ಲ ನ್ಯೂಸ್ ಅಪ್ಡೇಟ್ ಉಪ್ಪುಂಡು ಅಕ್ಕಳು ಇಂಪಾರ್ಟೆಂಟ್ ನ್ಯೂಸ್ ಬಗ್ಗೆ ಶಾಲೆ ಡಿಸ್ಕಷನ್ಲ ಮಂತದ್ದು ಬೇರೆ ನಮ್ಮ ಯಾನ್ ಪನೋಡ್ದದು ಮೈಗೆ ಗೊತ್ತಾಗ್ತುಂಡು ಅಂಚ ಬೇಜಾಡಿತ್ತೇರು ಜೋಕುಲಿಗೆ ಫುಲ್ ಬೇಜಾರು ರಜೆಗೋಸ್ಕರ ಆಂಡಲ್ಲ ಅವೇ DC ಬೋರ್ಡ್ ಇತ್ತಂಡು ಇದು ನೆಟ ಜೋಕುಲು ಫೋನ್ ಮಲ್ತದ ಆಂಡಲ್ಲ ರಜೆ ರಿಕ್ವೆಸ್ಟ್ ಮಾಡ್ತಿತ್ತಿರು ರೇಟ ನನಗೆ ಗೊತ್ತುಚಿ ಎನಿವೇಸ್ ಇನ್ನಿತ ವೀಡಿಯೋ ಶುರು ಮಲ್ಪುಗ ಐತೊಟ್ಟಿಗೆ ಏನು ನಾವು ಜಾತು ಬೇಲೆ ಉಂಟು ಅವೆಲ್ಲ ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ದಿನ ಮಸ್ತ್ ಲೇಜಿಲ್ಲ ಉಂಡು ಬಡ ನಿದ್ರೇನೆ ಸರಿಯಾದ ಬಿಡೋಂದು ಇಂಚೆಂಕ್ ದಿನ ಅಂತೂ ಸ್ಟಾರ್ಟ್ ಆಗ್ತುಂಡು ಒಂಜಿ ಕಾಲು ಭಾಗದ ದಿನ ಮುಗಿದಳು ನನ್ನ ಬಾಕಿದ ಮುಕ್ಕಾಲು ಭಾಗ ಮುಗಿಯಾವಡು ದಿನನೇ ಪಂಡ ಇದು ಮಾತ ಕೆಲಸ ಮಲ್ಪುಡಿಲ್ಲ ಸ್ಟಾರ್ಟ್. ಬೇಗ ಕಜುಪುದ ಬೇಲೆ ಒಂಜಿ ಮುಗಿಪುಗ ಅಂದೆ ಏನ ಕೆಲಸ ಮಾತ ಶುರು ಮಲ್ತೆ ಕಜುಪುಗ್ದಾದ ಮಾತ ತರಕಾರಿ ಬೋಡು ಅವೇನು ಮಾತ ಕಟ್ ಮಲ್ತೊಂದುಲ್ಲೆ ನುರ್ಗೆ ಜಸ್ಟ್ ಕಟ್ ಮಂತದೀತೆ ಆತೆ ಬಟ್ ಇದು ಸ್ಕಿನ್ ಅನ್ನೆಲ್ಲ ಪೀಲ್ ಮಲ್ತಿದ್ದಿಜಿ ಇತ್ತೆ ಸ್ಲೋಲಿ ಆಯ್ತ ಸ್ಕಿನ್ ಎಲ್ಲ ನೈಫ್ಡ್ ಪೀಲ್ ಮಲ್ತೊಂದುಲ್ಲೆ ಸೊ ಎಂಕಿನಿ ವೀಡಿಯೋ ಮಲ್ಪಿನಾಗ ಒಂಜಿ ಡಿಫ್ರೆಂಟ್ ಆ್ಯಂಗಲ್ಡ್ ಮೊಬೈಲ್ ದೀಕ ಅಂದಾಂಡು ಐಗೋಸ್ಕರ ಓಲ್ ದೀತೆ ಪಂಡು ಶೋ ಕೇಸ್ ಇಡು ಮೊಬೈಲ್ನ ದೀದು ಕಪ್ಪುದ ಮಿತ್ ಮೊಬೈಲ್ನ ದೀದು ಈ ಒಂಜಿ ವಿಡಿಯೋ ಕ್ಲಿಪ್ಪಿಂಗನು ಯಾನು ಶೂಟ್ ಮಲ್ತಿದ್ದೀನಿ. ಎನಿವೇಸ್ ದಾದನ ಪಂಕ ಅಂದ ಅಣಿನಿ ಖಾಲಿ ಸಾಂಬಾರು ಮಲ್ಪನ ಪ್ಲ್ಯಾನ್ ಬೇತೆ ದಾಲ ಸೈಡಿಗೆ ಮಲ್ಪರೆ ಎಂಕು ಮೂಡಿಜ್ಜಿ ಅಫ್ಕೋರ್ಸ್ ದಾನಿಶ್ ಬತ್ತಿ ಬೊಕ್ಕ ಕೇಂದೆ ಕೇನುವೆ ಸೈಡಿಗೆ ದಾದ ಉಂಡಮ್ಮ ಅಂದೆ ಕೇನು ಅಯ್ಯವನಸ್ ಮಲ್ಪುನಾಗ ಸೈಡಿಗೆ ದಾಲ ಇಜ್ಜಿ ಇನಿ ಖಾಲಿ ಸಾಂಬಾರುನು ಅಂತ ಪನ್ಪೆ ದಿನೋಲ ಸೈಡಿಗೆ ದಾದ ಮಲ್ಪುನು ಎಂಚನ ಇನಿ ಸಾಂಬಾರು ಮಲ್ತದೈತೆ ಕತ್ತಲಿಗೆ ಚಪಾತಿಗೆ ದದಾಂಡಲ ಮಲ್ಪೋಡು ಹಾಪುಂಡು ಗ್ರೇವಿದ ಲೆಕ್ಕನ ಎಗ್ ಬುರ್ಜಿ ದದಾಂಡಲ ಒಂಜಿ ಮಲ್ಪೋಡು ಹಾಪುಂಡು ಕೆಲವರ ಸಾಂಬಾರ್ಡೆ ಚಪಾತಿ ಪೋಪುಂಡು ಮತ್ತು ಕೆಲವರ ಬುರ್ಚಿ ದದಾಂಡಲ ಗ್ರೇವಿ ಅಥವಾ ಎಗ್ ಬುರ್ಜಿ ಮಲ್ತು ತಿನ್ಕಾಂದ ಹಾಪುಂಡು ಸೊ ಡಿಸೈಡ್ ಮಲ್ಪೋಡು ಅವು ಕತ್ತಲೆ ಅನಾಗೆ ನಿರ್ಧಾರ ಮಲ್ಪೆ ತೂಕ ಸೊ ಅಂತೂ ಬೆಚ್ಚ ಕಜಪು ರೆಡಿ ಆಂಡ್ ಐಕೊಂಜಿ ಕೊತ್ತಂಬರಿ ಸೊಪ್ಪು ಬಿರ್ಕಿ ಒಂದು ಕೊದ್ಯೋಡಾವೆ ಓಕೆ. ಸೊ ಇತ್ತೆ ಕುಕ್ಕಿಂಗ್ ಆಂಡ್ ಕಿಚನ್ ಕ್ಲೀನಿಂಗ್ ಆಂಡ್ ಸೆಟ್ಟಿಂಗ್ ಸಮಯ ಶುರು ಆಗಬೇಕಷ್ಟೇ ಪಂಡ ಸೋಫಾ ಮಾತ ಸೆಟ್ ಮಲ್ತೊಂದುಲ್ಲೆ.
ಬರ್ಸ ಬತ್ತನೊಂದು ತೂವರೆ ಬಾಕಿಲ್ದೆತ್ತೀನಿ ದೊಂಬುಲ ಉಂಡು ಅಂತೆ ಬರ್ಸಲ ಉಂಡು ಒಂಜಿ ಪನ್ಪೆರತೆ ಬಿಸಿಲು ಮಳೆ ಬಂದರೆ ಕಾಗೆಗೂ ಗುಬ್ಬಚ್ಚಿಗೂ ಮದುವೆ ಅಂತೆ ಎಂದು ತನಿಷಿಗೆ ಅವೇನು ಪಂದು ಬಿಡ್ತೆ ಅಂಚಾಯ್ ಒಂಚೂರು ಬೊಲ್ಪು ಇತ್ತುಂಡಲ್ಲ ದೊಂಬು ಇತ್ತುಂಡಲ್ಲ ಇತ್ತೆ ಕಕ್ಕೆಗ್ಲ ಗುಬ್ಬಚ್ಚಿಗ್ಲ ಮದ್ಮೆ ಅವನುಂಡತ್ತೆ ಅನ್ಪಂತೆ ಉಂದುತುಲ నేను ಬುಡ್ದು ಬಿಡ್ತೆ ದೊಂಬಂದು ಮಾತ್ರ ಐಕಿತ್ತೆ ಟೆನ್ಷನ್ ಆತನು ಪಿರೋ ಬರ್ಸಾನ ಅಂದು ದಪ್ಪ ದಪ್ಪ ಪನಿ ಓಕೆ ಲೆಟ್ಸ್ ಡೂ ಮೈ ವರ್ಕ್ ಕ್ಲೋಸ್ ದ ಡೋರ್ ಆ್ಯಂಡ್ ಡೂ ಮೈ ವರ್ಕ್ ಖುಷಿ ಬಾಯ್ ಖುಷಿ ಬಲ ಆಲ್ ಡನ್ ಒಂದುಲ ಮಾತ ದಿಯೆ ಬ್ಯಾಟ್ ಮುಲ್ಪ ಡೈನಿಂಗ್ ಟೇಬಲ್ಡ್ ಒಂಜಾತ್ ಪೂ ಕುಕ್ಕು ಮಾತ ಉಂಡು ಕುಕ್ಕು ಬೋಡಾನಿಕಲಿ ಕುಕ್ಕು ನಮ್ಮೆಲ್ಲಡುಂಡು ಪ್ಲಾಸ್ಟಿಕ್ ಕುಕ್ಕು ಡೆಕೋರೇಷನ್ಗೆ ಪಾಡ್ದಿನ ಒಂದಿತ್ತೆ ಕೋಡೆ ಮಮ್ಮಿ ಪೂರ ದೆಕ್ಕದೀತೇರು ಅವೇ ಆರೆ ದೆತ್ತಿದ್ದು ಪೂರ ದೆಕ್ಕದೀತೇರು నేను ತಿಕ್ಕಾವಡು ಸದ್ಯಗೆ ಹಿಂಗೆ ಕಾಪುಂಡ ಇಜ್ಜ ಅವತ್ತು ಓಡು ಲೆಟ್ ಮೀ ಟ್ರೈ ಅಂದೆನ್ನದೆ ತಿಕ್ಕಾಗ ಅಂಡ ದಾದ ಪಂಡ ಸರಿ ತಿಕ್ಕಾವು ಜಿಯಾನು ಒಬ್ಬೂರುನ ಲೆಕ್ಕ ತಿಕ್ಕವೆ ಬಟ್ ಲೆಟ್ಸ್ ಈ ದಾದ ಅಪ್ಪುನೊಂದು ಟ್ರೈ ಮಲ್ಪೆ ತಿಕ್ಕಂಡೆ ಅನ್ನಿಕಲ್ಲೊಟ್ಟು ಶೇರ್ ಮಲ್ಪೆ ದಾದ ಆಂಡ್ ಈ ಪೂತಕತೆ ಯಾನೇ ಅವೇನು ಮಾತ ಪಿರ ದಿಯೇನಾ ಐ ಮೀನ್ ತಿಕ್ಕಾಯನ ಇಚ್ಚಿನ ಅಂದ ಸೊ ಪೂರ ನೀಟ್ ಆ್ಯಂಡ್ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಆತನು ಈ ಪೂ ತಿಕ್ಕಾಯೆ ಓ ಮೈ ಗಾಡ್ ಅಲ್ಲಿ ಮುಟ್ಟೆ ಕೊಡ್ಲಿ ಪೂರುಣಿತ್ತೆ ಸರಿ ತಿಕ್ಕಾಯಾನ ಒಂದು ಪೂ ತಿಕ್ಕಾದಾಂಡು ದೇವೇರ್ನ ಕೋನೆದಲ್ಪದ ಒಂದು ತಿಕ್ಕಾನಾಗ ಒಂಜಿ ಪೂ ಯಾನು ಬೆಗತ್ತು ಚಂಡಿ ಆಯೆ ದಯಪಂಡ ಅದಾದ ನಾವು ವಾಣಿಗೆ ಸರಿ ಕುಲ್ಲೊಂದೇ ಇಚ್ಚಾಂಡು ಬಟ್ ಸಮ್ ಹಾವ್ ಮ್ಯಾನೇಜ್ ಮಲ್ತೆ ಒಂದೊಂಜಿ ತಿಕ್ಕಾದಾಂಡು ನಾನಲ್ಲ ಈತುಂಡು ಟ್ರೈ ಮಲ್ಪೆ ಕೆಲಸ ಸುಮಾರು ಉಂಡು ಈ ಕುಕ್ಕುಲ್ ಪೂರ ಆಯ್ತಾ ಬಳ್ಳಿಡು ಬುಡ್ತುಂಡು ದಯ್ಯೇತು ಬುಡ್ತುಂಡು ಈತು ಒಂದತ್ತು ಈತು ಕುಕ್ಕುಲು ಪೂರ ತಾಳ್ದುಂಡು ಈ ಕುಕ್ಕುಲೇನು ಪೂರ ತಿಕ್ಕವಡು ಪೀರ ಒಂಚು ತಿರ್ತು ಊರುಂಡು ಒಲ ಬೂರುಂಡು ವೇರ್ ಇಸ್ ಇಟ್ ಒಂದೊಂದು ಎಕ್ಸ್ಟ್ರಾ ಕೆಲಸ ಉಂಡಿತ್ತೆ ಕುಕ್ಕು ಸಹ ಸಿಕ್ಕಿಸಿ ಆಯ್ತಾ ಇಲ್ಲಿ ಒಂದು ಕುಕ್ಕುಂಟು ಇಲ್ಲಿ ಒಂದು ಕುಕ್ಕುದು ಬಳ್ಳಿ ಉಂಟು ಒಂದೆಲ್ಲ ಆಂಡು ತಿಕ್ಕದು ಡನ್ ನೆಕ್ಸ್ಟ್ ಈ ಪೂ ತಿಕ್ಕವನು ನೆಲ್ಲ ತಿಕ್ಕಾಗ ಅಲ್ಲ ಪೂ ಬೂರಿನಿ ಗಾಡ್ ಹೆಂಗೆ ಕಾವೊಂದೊಂದು ಒಂದೀತು ಪೂಲ ఒక ಈತ್ ಪೂಲ ಒರಿಂಡು ಒಂದು ಬ್ಲೂ ಕಲರ್ದ ತಿಕ್ಕಾರೆ ಆಯ್ಚಿದಾಯ್ ಗೊತ್ತುಂಡೆ ಮಸ್ತ್ ಎತ್ತರ ಉಂಡು ಇಂಕೆಕ್ಕುಜಿ ಸೊ ఒక ಒಂದು ಪೂ ಓಲಿತ್ತು ನನ್ನ ಹೆಂಗೆ ನೆನಪ ಒಂದಿಚ್ಚಿ ಒಂದು ಲಾತಿ ಪಿಂಕ್ ಆ್ಯಂಡ್ ವೈಟ್ದಲ್ಲ ಸೊ ಒಂದು ಎಣ್ಣ ಕೆಲಸ ಆತ ಐ ಕಾಂಟ್ ಹೆಂಗೆ ನೆನಪ ಒಂದಿಜ್ಜಿ ಒಂದು ಎಕ್ಕೊಂದಿಜ್ಜಿ ಅಂಚ ಪೂರ ಕೆಲವು ಪೂರ ಫ್ಲಾಪ್ ಆಂಡು ಬಟ್ ಕುಕ್ಕುಲ ಬೊಕ್ಕೊಂಜಿ ಉಂದುಲ ತಿಕ್ಕಾದ ಬುಡಿ ಲುಕ್ ಎಟ್ ಮೀ ಈ ಪೂ ತಿಕ್ಕವನ ಬೇರೆಡು ಉಂಡತ್ತೆ ಅವು ಬರ್ತದು ಜತ್ತದು ಮೂಲ ಒಂಜಿ ಆತು ಟ್ರೈ ಮಲ್ತೆ ಓಕೆ ಈ ಪೂ ಅಂತೂ ಫುಲ್ ಎಂಕು ಬಚ್ಚಾದು ಉಂಡು ಆತ ಸಲ ಪಾಡುನು ಪಾಡುನು ಬೂರುನು ಒಂದು ವ್ಯಾಂಡ್ ಈ ಸರ್ಕಸ್ಡು ಪಿದಾಯಿ ಬರ್ಸ ಬರೋಂದಿತ್ತನಲ್ಲ ಯಾಂತು ವಿಕೆಟ್ನಿ ಬೇಕಾರ್ತೀನಿ ಏರ್ ಬತ್ತೀನಿ ಪಂಡ ಒಂಜಿ ಪಾರ್ಸಲ್ ಇತ್ತುಂಡು ಇಲ್ಲಿ ನೋಡಿ ಒಂದು ಮಹಾ ಬೆಟ್ಟ ಬಟ್ಟೆಗಳ ಬೆಟ್ಟನೇ ತಾಡಿಟ್ಟು ಸುಮಾರು ಕುಂಟುಂಡು ಅವು ಇಂಚ ತೂನಾಗ ಗೊತ್ತಾವಂದು ಮಸ್ತ್ ಕುಂಟುಂಡು ಮಟ್ಪರೆ ದಾಯ್ಪಂಡ ಕೋಡೆ ಒಂಜಿ ದಿನ ದೊಂಬಿತ್ತುಂಡು ಅಂತೆ ಅಂಚ ಅದು ನುಂಗಂದಿನ ಕುಂಟು ಕೋಡೆ ವಾಶ್ ಆದಿನ ಕುಂಟು ಬೆಡ್ಶೀಟ್ ಸ್ಕ್ರೀನ್ ಪೂರ ವಾಶ್ ಆದು ಡ್ರೈ ಆದು ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಅದು ಉಂಡು నేను ಮಾತೈತೆ ಮಚ್ಚೋಡು ಒಂಜಿ 4 ಸ್ಕ್ರೀನ್ ಪಾಡ್ರೆ ಉಂಡು ಐ ಥಿಂಕ್ ಯಾನ್ ಪಾಡೊಂದಿಜ್ಜಿ ಮಚ್ಚದ ದೀಪೆ ಬೊಕ್ಕ ತೂಕ ಏರ್ ತಿಕ್ಕುವೆ ರಕಲ್ಡ ಈ ಸ್ಕ್ರೀನ್ ಬಾಕಿಲ್ದ ಒಂದು ಮಾತ ಪಾಡವಡು ಒಂದು ಬೆಡ್ ಸ್ಪ್ರೆಡ್ನೆ ತಾಡಿ ಟೆಂಕುಲು ಯೂಸ್ ಮಲ್ತಿದ್ದಿನ ಕುಂಟು ಮಾತ ಉಂಡು ಒಂಜಿ ಆತು ಸೊ ಒಂಜಿ ದಿನ ತದೊಂಬುಡು ಫುಲ್ ಮಾತ ಕುಂಟುಲ ವಾಶ್ ಅದು ಪೂರ ನುಂಗದ ಆತುಂಡು ಅಂಚ ಅದು ಮಸ್ತ್ ಉಂಡು ನಿಮ್ಮ ಮಟ್ಪರೆ నేను ಮಾತ ನೀಟತ್ ಫೋಲ್ಡ್ ಮಲ್ಪುಗ ಓಕೆ ಈ ಬೆಟ್ಟನ ಮಾತ ಸರಿ ಮಲ್ಪೊಡಿ ಕುಂಟುನು ಬಟ್ ಮಡ್ಪುನೆ ದುಂಬು ಯಾನೊಂದೊಂಜಿ ಒಂದು ತುಯೆ ವಿಟಮಿನ್ ಇ ಕ್ಯಾಪ್ಸ್ಯೂಲ್ದ ಟ್ಯಾಬ್ಲೆಟ್ ತುಯೆ ಸೊ ನೈತ ಯೂಸಸ್ ಪನ್ ಕಾನಾಡು ಇಜಿನ ಒಂದು ಪನ್ಪುನ ಪ್ಲಾನ್ಸ್ ಐತು ಜಿನೇತ ಬಗ್ಗೆ ಬಟ್ ಒಂದು ತೂಯೆ ಸೊ ಅಂಚ ಅದು ನಿಕಲೆ ಗೆರೆ ಕಂಡಲ ಗೊತ್ತು ಜಿಂಡ ಹೆಲ್ಪ್ ಆವಡನ್ ಪನೊಂದು ಲೆಂದು ವಿಟಮಿನ್ ಇ
ಕ್ಯಾಪ್ಸ್ಯೂಲ್ ಯಾವೆ ಒಂದು ಒವೇ ಮೆಡಿಕಲ್ ಸ್ಟೋರುಲ್ಲ ನಿಕುಲು ವಿಟಮಿನ್ ಇ ಟ್ಯಾಬ್ಲೆಟ್ ಕೊರ್ಲೆ ಪಂಡ ಕೊರ್ಪೇರು ಒಂದು ನುಂಗುನ ಅತ್ತು ನುಂಗೋಚಿ ಮಿನಿ ಉಂದೇನು ಹೊಟ್ಟೆ ಮಲ್ತಂಡ ಬೊಕ್ಕ ಹೊಟ್ಟೆ ಮಂತದ ಪಿನ್ನುಡು ಸೇಫ್ಟಿ ಪಿನ್ನುಡು ಹೊಟ್ಟೆ ಮಂತಂಡ ಆಯ್ತು ಉಲ್ಲ ಈ ಆಯಿಲ್ ತಿಕ್ಕುಂಡು ಎಣ್ಣೆ ಅವೇನು ನಿಕುಲು ಮೋನೆಗ್ ಪೂರ ಪೂಜೊಲಿ ಅವೆ ಮಸ್ತೆಡ್ಡೆ ಮೋನೆಗ್ ಪೂಜುಂಡ ಮೋನೆಗ್ ಮಾತ ಪೂಜುದು ಒಂಜಿ ನೈಟ್ ಇಡೀ ಬುಡೊಲಿ ನಿಕುಲು ಏರೆಗ್ ಮಾತೆರೆಗ್ಲ ಆ ಪೂಜಿ ಉಂದು ಪಂಡ ಡ್ರೈ ಸ್ಕಿನ್ ಇತ್ತಿನಕಲೆಗ್ ಓವರ್ ನೈಟ್ ಬುಡೊಲಿ ರಾತ್ರಿ ಇಡೀ ಅವೇನು ಕ್ಲೀನ್ ಮನ್ಪೊಡು ಮೋನೆ ಓಲ ಕ್ಲೀನ್ ಮಲ್ಪಂದೆ ಮೇಕಪ್ ಆವಡು ಒವೇ ವಸ್ತುಲ ಯೂಸ್ ಮಲ್ಪರೆ ಗೆಜ್ಜಿ ಕ್ಲೀನ್ ಆಯ್ನ ಫೇಸ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಒಂದೇನು ಮಾತ ನೀಟದ ಮೋನೆ ಆಯ್ತು ಒಂಚೂರೇ ಎಣ್ಣೆ ತಿಕ್ಕು ನಾವೇ ಒಂಚೂರು ಈತೇ ಇತ್ತು ವಿಟಮಿನ್ ಇ ಆಯಿಲ್ ಅವು ಈತೆ ತಿಕ್ಕು ನಾವೇನು ಇಡೀ ಮೋನೆಗೆ ಮಾತ ಪೂಜೆದು ರಾತ್ರಿ ಚೆಪ್ಪಲೆ ಡ್ರೈ ಸ್ಕಿನ್ ಇತ್ತಂಡ ನಿಕಲೆಗ್ ಪಿಂಪಲ್ಸ್ ಇತ್ತಂಡ ಆಯಿಲಿ ಸ್ಕಿನ್ ಇತ್ತಂಡ ಒಂದೇನು ಅಪರೂಪ ಗೊರೋ ಒಂದು 15-20 ಮಿನಿಟ್ಸ್ ಮೋನೆ ಹಿಡ್ದು ಓಲಿ ದೀದು ಬೊಕ್ಕ ಮೋನೆ ದೆಕ್ಕೊಲಿ ಓಕೆನಾ ಸ್ಕಿನ್ನಿಗೆ ಮಸ್ತ್ ಎಡ್ಡೆ ಮಸ್ತ್ ರಿಂಕಲ್ಸ್ ಮಾತಾ ಇತ್ತಂಡ ಕಡಿಮೆ ಆಪುಂಡು ಮೋನೆಗೆ ಮಸ್ತ್ ಎಡ್ಡೆ ದಿಸ್ ಇಸ್ ವೆರಿ ವೆರಿ ಗುಡ್ ಆ್ಯಂಡ್ ಸೇಫ್ ಫಾರ್ ಯುವರ್ ಸ್ಕಿನ್ ಬಟ್ ಸ್ಟಿಲ್ ನಿಕಲೆಗ್ ಒಂಜಿ ಡೌಟ್ ಇತ್ತಂಡ ಫಸ್ಟ್ ಟೈಮ್ ಯೂಸ್ ಮಲ್ತೊಂದಿತ್ತಾಡ ನೇತ ಒಂಜಿ ಪ್ಯಾಚ್ ಟೆಸ್ಟ್ ಮಲ್ತದು ಬೊಕ್ಕ ಸ್ಟಾರ್ಟ್ ಮಲ್ಪಲೆ ಸ್ಲೋಲಿ ಸ್ಟಾರ್ಟ್ ಮಲ್ಪಲೆ ದಿನ ಬೊರ್ಚಿ ಅಂತ ಪನ್ಪೆ ಮಸ್ತ್ ಡ್ರೈ ಸ್ಕಿನ್ ಓವರ್ ಇತ್ತಿನಕುಲು ದಿನಾಲ ಯೂಸ್ ಮಲ್ತಂಡ ಅಥವಾ 2 days ಕೂಡ ಯೂಸ್ ಮಲ್ತಂಡ ದಾಲ ಆಪುಜಿ ಓಕೆನಾ ವೆರಿ ವೆರಿ ಗುಡ್ ಆ್ಯಂಡ್ ಸೇಫ್ ಫಾರ್ ಸ್ಕಿನ್ ಬಟ್ ಆಂಡಲ ಪ್ಯಾಚ್ ಟೆಸ್ಟ್ ಇಂಪಾರ್ಟೆಂಟ್ ಆಂಡಲ ನಿಕಲ್ನ ಸ್ಕಿನ್ ಟೈಪ್ ತೂದು ಬೊಕ್ಕ ಯೂಸ್ ಮಲ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಅಂಚ ಅದಂತೂ ಐ ಥಾಟ್ ಒಂದೈತೆ ಬಗ್ಗೆ ನಿಕಲ್ಲೊಟ್ಟು ಶೇರ್ ಮಲ್ಪುಗ ಅಂದ್ ಸೊ ಈ ಬೆಟ್ಟನ್ ಫಸ್ಟ್ ಕ್ಲಿಯರ್ ಮಲ್ಪುಗ ಅರ್ಧನ ಕುಂಟು ದೊಟ್ಟು ನೆನ್ಲ ಒಂಜಿ ವಾಶಿಗೆ ಪಾಡ್ದಿತ್ತೆ ಒಂದಿತ್ತೆ ವಾಶ್ ಅದಾತಂಡೆ ಸೊ ಈ ಸ್ಪೀಕರ್ದ ಮಿತ್ತು ಈ ಕುಂಟುಪ್ಪುಂಡು ಒಂದುಲ ವೈಟ್ ಅದು ಕ್ಲೀನ್ ಆಂಡ್ ಸೊ ಇತ್ತೆ నేను ఇత్తేనే దీది బుడియే నేను తమిత్తో ಒಂಜಿ ಫ್ಲವರ್ ಪಾಟ್ ಉಂಡು ಬೊಕ್ಕ ಒಂದು ಫ್ಲವರ್ ವಾಶ್ ಆತುಜಿ ಒಂದೊಂಜಿ ವಾಶ್ ಆವಡು ಬೊಕ್ಕ ಈ ಪಿಕಾಕ್ಸ್ ಇತ್ತುಂಡು ಒಂದೆಲ್ಲ ದೀಕ ಆಂಡ್ ಸ್ಟ್ರೇಟ್ ಉಂಡತ ಇಸ್ ಇಟ್ ಪರ್ಫೆಕ್ಟ್ ಯಾ ನಾನು ಈ ಪೂಲ ಬೊಕ್ಕ ಈ ಪೂಲ ರೆಡ್ ಕಲರ್ದ 2 ವಾಶ್ ಆರೆ ಉಂಡು ಅಲ್ಲ ಫ್ಯಾನ್ಗದ ಗಾಳಿಗೆ ತಿರ್ಗುನು ತುಲ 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 ಸ್ಪೀಡ್ ಅಂಡ್ ಫ್ಯಾನ್ ಆನ್ ಆಯ್ ಕೂಡಲೇ ಶುರು ಆಪುನ ಅವಲ ತಿರ್ಗುನು ಆಯ್ತು ಅವು ಎನ್ನ ಇಡಿಯಾ ಅಂದು ಬೊಕ್ಕ ಇದೀತು ಜ ಬೊಕ್ಕ ಯಾನೆ ದಿ ಒಂದಿತ್ತೀನಿ ತನಿಷ್ನ ಶಾಲೆ ಹಿಡ್ದು ಬತ್ತಿ ಬೊಕ್ಕದ ಲಂಚ್ ಟೈಮ್ ಒಂದುಂಡು 3:25 ಇತ್ತೆ ಪೋಪೆ ವನಸಾದು ಒಂಜಿ 5 minutes ಕುಲ್ದು ಟ್ಯೂಷನ್ಗೆ ಪೋಪೆ ಓಕೆ ಈ ವಿಡಿಯೋನ ಎಂಡ್ ಮಲ್ಪರೆ ಸಮಯ ಆಂಡ್ ಇನ್ನಿತ್ತಾನೆ ವಿಡಿಯೋ ಒಂದು ಕಾಂಡೇಡ್ ದಿಂಚಿ ಆಲ್ಮೋಸ್ಟ್ ಒಂಜಿ ಟೈಮ್ ತು ಇರುತ್ತೆ 3:25 ಆತು ನಾವು ಒಂಜಿ 10 minutes ಫಾಸ್ಟ್ಲ ಉಂಡು ಶಾಲೆಗೆ ಪೋಪುನ ಬೇಗ ಬೇಗ ಆವಡು ಬೇಗ ಬೇಗ ಶಾಲೆಗೆ ಪೋಡು ಲೇಟ್ ಪೋಪುನ್ ಬರ್ಚಿ ಅಂದ್ರೆ 10 minutes ಫಾಸ್ಟ್ ದಿತ್ತಿ ನಾನು ಕೆಲಡೆ ಪಂತೆ ಸುಮಾಸಲಿ ಬಟ್ ಸ್ಟಿಲ್ ದಾದ ಪಂಡ ಎಂಡ್ ಮಲ್ಪುನೆ ದುಂಬು ಹೆಂಗೆ ಕೊಂಚ ಪನರೆ ಉಂಡು ಎಲ್ಲಿಯ ವಿಷಯ ಪಂಡ ಒಂಜಿ ದುರಂತದ ವಿಷಯ ರೀಸೆಂಟ್ ಅದು ಒಂಜಿ ವಿಮಾನದ ದುರಂತ ಆಂಡತೆ ಅವು ತೂಯಿ ಬೊಕ್ಕ 10 ಜನ ಸೈ ಇರತ್ತೆ ಅವು ತೂಯಿ ಬೊಕ್ಕ ಎನ್ನ ಮನಸ್ಸುಗಾಂಡು ಕಾಸು ತಿತ್ತುಂಡಲೆ ದಾದ ಪ್ರಯೋಜನ ಋಣ ಇತ್ತಿನಾತೆ ಜೀವನಾತೆ ಒಂಜಿ ಎಂಕ್ ಇನಿತ ವಿಡಿಯೋ ನಿಕಲ್ ನೊಟ್ಟು ಒಂದೊಂಜಿ ಪನರೆಗು ನೆನಪಾಯ್ನಿ ಓಕೆ ಎನಿವೇಸ್ ಇನಿತ ವಿಡಿಯೋ ಈತೆ ಇತ್ತಿನಾತ ದಿನ ಖುಷಿ ಆದಪ್ಪುಗ ಖುಷಿನ ಮಾತಿರೆಗ್ಲ ಹಂಚಿಗ ಪನ್ನೋದು ಈ ವಿಡಿಯೋನ ಎಂಡ್ ಮಲ್ತೊಂದುಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತ ಬೇಗ ಬೊಕ್ಕುಂಜಿ ಪುಸತ್ತಾಯ್ನ ವಿಡಿಯೋಡು ಈ ವಿಡಿಯೋ ಶಾಲ್ಪಿನ ಲೈಕ್ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದೆ ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್